ಬೆನ್ನಿದ ಬಗ್ಗೆ ಎಂಕ ಪೂರ ತಿಳಿದುಂಡು ತೆರೆ ಜೋಕಿಲಿಗೆ ಮಾತ್ರ ತೆರೆಯದು ಆ ಬಗ್ಗೆ ಪನ್ನೀರೆ ಕುಡ್ಲ ತೇರು ಬರೋದಿಲ್ಲ ಎಲ್ಲ ಬರೋದಿಲ್ಲ ನಿಗಲು ಮಾತ್ರ ಬರೋದು. ನಮ್ಮ ಈ ಜನರೇಷನ್ಗೆ ಬೆನ್ನಿ ಪಂಪಿನ ವಿಚಾರದೊಟ್ಟಿಗೂ ಆತ ಪರಿಚಯ ಇತ್ತು ಅಂಚಾದ ಪುನಃ ಈ ಸಲ ಜಾನಪದ ವಿದ್ವಾಂಸರಾಯನ ಕುಂಡಂತಾಯರು ಬೆನ್ನಿದ ಬಗ್ಗೆ ಪನ್ನರೆಗೆ ಐಲೇಸಕ್ಕೆ ಬರೋದಿಲ್ಲ ಯಾನ್ ಬರ್ಪೆ ಇರ್ಲ ಬಲೆ ಅವೇ ನಮಗೂ ಬೆನ್ನಿದ ಬಗ್ಗೆ ಆದಾಗ ಗೊತ್ತಿಜೆ ಅವೇನು ತೆರುಪಾರೆ ಐಲೇಸಗು ಕುಂದಂತಾಯರು ಬರೊಂದುಲ್ಲ ಯಾಲ ಪೋಂದುಲ್ಲ ನಿಗಲ ಬರ್ಪೇರತ್ತೆ ಎನ್ನಪು ದರ್ಶಿಫಾಲಿ ಇಂಕ ಮರಿಯಲಾಡ್ ಬರ್ಸ ಬರ್ಪಿನ ಬಗ್ಗೆ ಆದ್ದಲ್ಲ ಗೊತ್ತುಜ್ಜಿ ಆಂಡ ಕುಂಡಂತಾಯರಿಗೂ ಮಾತೆಲ್ಲ ಗೊತ್ತುಂಡು ಅವೆನ್ ತೆರಿಪಾರೆಗು ಐಲೇಸದ ವೇದಿಕೆಗೂ ಎಲ್ಲಿಂಜಿ ಆಯ್ತಾರ 7 ಗಂಟೆಗೆ ಬರೊಂದುಲ್ಲೇರು ಯಾನ್ ಬರೊಂದುಲ್ಲ ನಿಕುಲ್ಲ ಬಲೆ ಮಾತೆರೆಗ್ಲ ನಮಸ್ಕಾರ. ನಮಗ್ ಬೆನ್ನಿದ ವಿಷಯ ಆತು ಗೊತ್ತುಜಿ ಅವಿನ್ ತೆರಿಪಾರೆ ಈ ಸಲಿ ಐಲೇಸಗು ಕುಂಡಂತಾಯ ಬರೊಂದುಲ್ಲೇರು ಯಾನ್ ಬರೊಂದುಲ್ಲೆ ನಿಕುಲ್ ಮಾತೆರ್ಲ ಬಲೆ ಮೋಲ್ ರಿದ್ದಿ ಮೋನಿಶಿಕಾ ಎಂಕ ಬೆನ್ನಿದ ವಿಷಯ ಗೊತ್ತುಜ್ಜಿ ಅಲ್ಲ ಗೊತ್ತುಜ್ಜಿ ಎಂಕ ಸಾಗುಲ್ದ ಬಗ್ಗೆ ಗೊತ್ತುಜ್ಜಿ ಮುಲ್ಲ ಗೊತ್ತುಜ್ಜಿ ಎಂಕೆ ಗೊತ್ತುಜ್ಜಿ ಈ ಆಯ್ತಾರ 7 ಗಂಟೆಗೆ ಕುಂಡಂತಾಯ ಬರೊಂದುಲ್ಲೇರು ಐಲೇಸಿಗೆ ನಮ ಬರೊಂದುಲ್ಲ ನಿಕುಲ ಬಲೆ ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಸೋಣ ತುಳು ತಿಂಗೋನ ಬಗ್ಗೆಗ್ ಹೊಸ ಜನರೇಷನ್ ದಾಲ ಗೊತ್ತುಜಿ ಅಂಡ ಕುಂಡಂತಾರ್ಗ ಮಾತ ಗೊತ್ತುಂಡು ಐತಾರ ಬೈಯಗ್ ಕುಂಡಂತಾರ್ ಬರ್ಪೆ ಐಲೇಸ್